ನಮಸ್ಕಾರ ಕಾತಿನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ವೆಲ್ಕಮ್ ಮಲ್ತೊಂದುಲೆ ಒಂದೊಂದು ಸ್ಪೆಷಲ್ ವ್ಲಾಗ್ ಅಂದು ಪಣುಲಿ ಇಂದು ವ್ಲಾಗ್ 5 ತಾರೀಕು ಜುಲೈ ಸೊ ಜುಲೈಡ್ ತುಳು ಕೂಟ ರಿಜಿಸ್ಟರ್ಡ್ ಉಡುಪಿ ಅಂಚನೆ ತುಳುನಾಡ ಧ್ವನಿ ಬೊಕ್ಕ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮೂಜಿ ಜಂಟಿ ಸಹಯೋಗಡು ತುಳು ನಮ್ಮನ ಉರಿಪೋಡ್ ಪಂದು ತುಳುನಾಡ್ದ ಒಂದು ಸಂಸ್ಕೃತಿ ಆಚಾರ ವಿಚಾರಗಳಿಗದ ಮದರಿಂಗಿದ ರಂಗ ಪನ್ಪಿನ ಒಂಚು ಕಾಂಪಿಟೇಷನ್ ಏದಿತ್ತೇವೆ ಡಿಗ್ರಿ ಪಂಡ 1ನೇ ಕ್ಲಾಸ್ ಡಿಗ್ರಿ ಜೋಕ್ಲು ಮುಟ್ಟ ಬೊಕ್ಕ ಸಾರ್ವಜನಿಕರೆಗ್ಲೇ ಇತ್ತಂಡು ಸೊ ಐತ ಎಂಸಿಗೆ ಏನನ ಯಶೋದಮ್ಮ ಪನ್ನಗ ತುಳುನಾಡ ಧ್ವನಿ ನಿಕ್ಲಿಗೆ ಏನು ವ್ಲಾಗ್ ಪುರಾರೇನು ತೋಜಾದೆ ಸೊ ಆರ್ಲೆತ್ತಿತ್ತೇರು ಸೊ ಏನು ಪೋದಿತ್ತೆ ಸೊ ವ್ಲಾಗನ್ನು ತೂವಂಬಲೆ ಸೊ ಎಂಚ ಉಂಡು ಪನ್ನಗ ಏನೇ ಆ್ಯಂಕರಿಂಗ್ ಮಲ್ತಿನಿಕ್ ಪೂರ ಅಪ್ರಿಷಿಯೇಟ್ ಮಲ್ದು ಸ್ಟೇಟಸ್ ಪೂರ ಪಾಡ್ದಿತ್ತೀರಿ ಬೊಕ್ಕ ಪೇಪರ್ಡ್ ಪೂರ ಬೈದಂಡೆ ಒಂದಿಟ್ಟು ಆರ್ಟಿಕಲ್ಸ್ ಪೂರ ತೂದುಬಲೆ ವ್ಲಾಗನ್ನು ಕಂಟಿನ್ಯೂ ಮಲ್ತಂದುಲೆ ಹೊಸ ಲಿಪ್ಸ್ಟಿಕ್ ಸೊ ಅಂಚ ಪಾಟ್ ಟ್ರೈ ಮಾಡ್ತೀನಿ ಡ್ರೆಸ್ ದೆತ್ತಿತ್ತೆ ಸೊ ಡ್ರೆಸ್ ಕಲರ್ದವೇನೇನು ಪೊಲಿಶ್ ಪಸಂದ್ ಸೆ ತೋಜವೆ ಡ್ರೆಸ್ ಮುಂದೇನ ಡ್ರೆಸ್ ಸೆಟ್ ತುಲೆ ಟ್ಯಾಗೇ ಕಲಿದ್ದಿಜ್ಜೆ ನಾನಲ್ಲ ಸೊ ಅಕ್ಕ ಲಿಂಕ್ ಕಡ ಪಡ್ತಿತ್ತು ಅಲ್ಲಿ ನಾನು ಪರ್ಚೇಸ್ ಮಾಡಿದ್ದೀನಿ ಸೊ ಬಿದ್ದಾಡ್ತು ಪೊಯ್ ಈಗ ನಮ್ಮ ಕನ್ನಡ ಸಂಸ್ಕೃತಿ ಇಲಾಖೆಯ ಸಹಾಯಕ ಪೂರ್ಣಿಮಂತ ಬರಬೇಕು ಮಲ್ಲೆ ಒಲಿಗೆ ಒಬ್ಬರೇ ಹಾಕೊಂಡ ಒಲಿಗೆ ಪುಲಿ ತುಳುಕೂಡಿನ ಕಾರ್ಯದರ್ಶಿ ಕನ್ನಡ ಗೌರವಿತರಿಂದ ಶ್ರೀಮತಿ ಸುಧೀಶ್ವರ ತುಳುನಾಡ ಋಣ ಉಂಟು ತುಳು ಬಂಧದ ಋಣ ಉಂಟು ನಮ್ಮ ಬೇಟೆ ಮುಡುಕು ಮಾತಕ್ಕೆ ಒಂದು ರೀತಿಯಲ್ಲಿ ಸಾಮರಸ್ಯ ಒಟ್ಟಾಗಿ ಬದುಕಿದೆ ನಂಚಿನಾಗ್ಲು ಆಯ್ತು ಈ ವೇದಿಕೆನೇ ಸಾಕ್ಷಿ ನಾನು ಹೋದ ವರ್ಷದ ಈ ಕಾರ್ಯಕ್ರಮದ ನಿಮ್ಮ ಕಲ್ಚರಿಗೆ ಫಸ್ಟ್ ನಮಗೆ ಹೆಮ್ಮೆ ಇರಬೇಕು ಅದ್ರ ಸೆಕೆಂಡ್ ನಾವು ಈ ಕಲ್ಚರ್ ನೋಡಿದ್ದಾರೆ ನನಗೆ ಯಕ್ಷಗಾನ ಆರ್ಟಿಸ್ಟ್ ಇದ್ರು ಸಾಧಾರಣ ಈ ತುಳುಕೂಟದ 39th ಸೆಲೆಬ್ರೇಷನ್ ಅಂದ್ರೆ ಯಾವುದೇ ಸಂಸ್ಥೆ 1-2 ಮುಂಬೈಟ್ ಬರ್ತೀನಲ್ಲ ಒಂಜಿ ಶಬ್ದ ತುಳು ಕಲ್ತೀರಿ ನನ್ನೆಲ್ಲ ಶಬ್ದ ಜಾಸ್ತಿ ಕಲ್ಪನೆ ಕೊಡೋದು ಬಂದಿರಿ ಕಾರ್ಯಕ್ರಮದ ನಿಮಿತ್ತ ನಮ್ಮ ಕಾರ್ಯಕ್ರಮದ ವಿದ್ಯಾಲಯದ ಚಿತ್ರಶ್ರೀಮತಿ ಪೂರ್ಣಿಮಾ ನಮ್ಮನ್ನ ಕಾರ್ಯಕ್ರಮದ ಪೂರ್ವ ಮತ್ತು ಕೊನೆಯದು ಅದಕ್ಕೆ ಸೊನ್ನೆ ಬಂದು ನಿನಗೆ ಸ್ಮರಣಿಕೆಯನ್ನು ಯಶೋಧ ಕೇಶವ್ ಮೇಲ್ಕೊಂಡು ಬಂದಿಲ್ಲ ಆಕ್ಚುಲಿ ಈಗ ಪೊನ್ನದಂತದ ಕಾರ್ಯಕ್ರಮ ತುಳುನಾಡ ಧ್ವನಿ ಪತ್ರಿನ ಯೂಟ್ಯೂಬ್ ಚಾನಲ್ ನೇರ ಪ್ರಸಾರ ಬರುತ್ತುಂಟು ಮಾತಕ್ಲ ತೂಲಿ ಬರೋದು ಕಾರ್ಯಕ್ರಮ ಮುಂದುವರಿಸಾಗಲೇ ಇಲ್ಲಿನ ಕಾರ್ಯಕ್ರಮ ವಿವಿಧತೆ ಏಕತೆಯನ್ನು ಪಡೆಯಲಿ ಅಂಚಾಗ ನಮ್ಮ ಎದುರು ಇಂತೆ ಬದಲಂಟದ ಗಂಡು ಪಾತ್ರ ಬರುತ್ತಲೇರು ಶ್ರೀಮತಿ ರೇಷ್ಮಾ ತೋಟ ಮಾಲೀಕರು ಥೀಮ್ಸ್ ಬೋಟಿಂಗ್ ಸ್ಥಾಪಕರು ತುಳು ವಿವಿಧ ಸಂಸ್ಕೃತಿ ಶಿಕ್ಷಣ ಹೇಳಿದ ಹಾಗೆ ನನ್ನ ಎಲ್ಲ ಸಂಸ್ಕೃತಿ ಕೋಳಿ ಕೈಟದು ಕಂಬಳ ಅದು ಎಲ್ಲ ರಾತ್ರಿ ಹೋಗಿ ನೋಡುವುದು ಅದು ಎಲ್ಲ ಇದು ಟೆಕ್ನಾಲಜಿ ಅವರನ್ನು ಒಂದು ಯಾಕೆ ಶಾಲೆಯ ಜೋಗಲು ಸೇರಿದ നല്ല ഒരു മിനിറ്റ് ടൈം ഉണ്ട് ತುಲೆ ಇಂಥ ಬೋರ್ಡಿನ ಚೂಲಿ ಲೆಕ್ಕದ ಒಂದು ಎಂಚಿನ ಅಂತ ಸರಿ ಬರೋದು ಒಂದು ಎಂಚಿನ ಅಂತ ಬರೋದು ಮಲ್ಲ ಕಡೆ ಒಯ್ತ ಒಲಿ ಬಾಬಾ ಪ್ರೈಸ್ ಗೆದ್ದಿದ್ದಾರೆ ಪ್ರಬಣ ಬಾಳೆ ಪ್ರೈಸ್
ಮುಂಡಾಸ್ ಕಟ್ಟು ನಾವು ಒಂದುಂಡು ನಮ್ಮೊಟ್ಟು ಸಚಿನ್ ಅಣ್ಣ ಉಳ್ಳೇರು ಒಂದು ಕಟ್ಟುಲೆ ಕನ್ನಡದ ಎಲ್ಲೇ ಜೋಕುಲು ಜಲ್ಲಿದ ಪೋಲೆ ಬಾಲೆನ ಯಾಕಂದ್ರೆ ದೇವರ ಪ್ರಾರ್ಥದಲ್ಲಿ ಮಮತೆ ನೆಚ್ಚಿನ ಮಾತೆಲ್ಲ ಪ್ರೀತಿಗೆ ಹೋಗ್ಬೇಕು ಕಾರ್ಯಕ್ರಮಕ್ಕೆ ಎದುಕೊಂಡೇ ಅಚ್ಚಿನೇ ಇರಿತ ಮಡಿದಲ್ಲದ ಲೇಸಿಗ ಬೈಕಿನ ಚಿತ್ರ ಬಿನ್ನಿರುಂಚಿ ರಟ್ಟು ಪಾತ್ರರು ಸುರುಕು ಶ್ರೀ ಅನಂತ ಪೈ ಮಾನಕಿರು ಲಿಟಲ್ ಪೈ ಉಡುಪಿ ಮಿರಂಚಿ ರಟ್ಟು ಪಾತ್ರ ಬಂದಿಕೆ ಯುಗ ಮಾಡಿದ ಒಂದು ರಟ್ಟು ಮೊದಲ ಗಂಟೆದ ಪಾತ್ರರಿಗೆ ನಮ್ಮ ಎದುರುಗು ಶ್ರೀ ಅನಂತ ಪೈ ಕೇಶವ ಮೇಡಮ್ ಬೇರೆ ಹೋಗ್ತಿಲ್ಲ ಅಂಚಾದ ಫಸ್ಟ್ ಟೈಮ್ ಬರ್ತೀನಿ ಈತ ಜನಕ್ಕೆ ಭಾರಿ ಖುಷಿ ಅಂತ ಈತ ಮಲ್ಲ ಪ್ರೋಗ್ರಾಮ್ ಈತೊಂದು ಗ್ರ್ಯಾಂಡ್ ಆಗಿ ಮಾತು ನನಗೆ ಗೊತ್ತಿತ್ತು ನನ್ನ ಮಸ್ತ್ ಖುಷಿ ಅಂತ ನನ್ನೆಲ್ಲ ಪ್ರತಿ ವರ್ಷ ಪ್ರತಿ ಇಂಚನೆ ಮಸ್ತ್ ಕಾರ್ಯಕ್ರಮ ಮಾಡಿಕೊಡಬೇಕು ಶುಭ ಹಾರೈಕೆ ಸಾಕಾರ ಗುಂಪಿನ ಹೆಸರು ಹರಿದ ತುಳುಕುಟದ ಪರವಾದ ಬಾರಿ ಶೋಕದ ಒಂಜಿ ಪೊರ್ಲಕಂಠದ ನಿರೂಪಣೆ ಮಲ್ತಿನ ಕೃತಿಗಳ ಸೊಲೆ ತುಳುಕುಟದ ಪರವಾದ ಸೊಲೆತಿ ಸೊಲ್ಲೆ ಸೊಂದೈತ ಮಲ್ತಂದುಲ್ಲೆ ಅಂಚನೆ ತುಳುಕುಟದ ಮಾತ ಬದುಕಿರು ತೀರ್ಪುಗಾರರಾದ ಇನಿ ಬಾರಿ ಶೋಕದ ತೀರ್ಪನ್ನು ಕೊರ್ರೆಗೂ ಮಾತೆರ್ಲ ತಯಾರಿ ಮಲ್ತಂದುಲ್ಲೆರ ಅರೆಗ್ಲ ತುಳುಕುಟದ ಪರವಾದ ಸೊನ್ನೆ ಸೈತಂದೆ ಮಲ್ತಂದುಲ್ಲೆ ಅಂಚನೆ ಇರಿತ ಲೇಸದ ಬಾರಿ ಶೋಕದ ಒಂಜಿ ಲೇಸಿನ ಪರ್ಲಕಂಟೆಡು ಪೇಪರ್ ಅವಳು ಒಂದು ದೃಶ್ಯ ಮಾಧ್ಯಮ ಅವಳು ಐನ ಬಿತ್ತರ ಮಲ್ಪರೆಗೂ ದೃಶ್ಯ ಮಾಧ್ಯಮ ಬೊಕ್ಕ ಪತ್ರಿಕಾ ಮಾಧ್ಯಮದ ಬೈದರು ಮಾತೆರ್ಗಳ ಸೊಲೇತಿ ಸೊಮ್ಮೆಲ್ ಸಂದೈತೆ ಮಲ್ತಂದುಲ್ಲೆ ಅಂಚನೆ ನಿರೂಪಣೆ ಮಲ್ತಿನ ಕೃತಿ ಮೇಲ್ತಟ್ಟಿಗೆ ಬರ್ತದ್ದು ನಿಕ್ಲಾ ಲೇಸದ ಅಧ್ಯಕ್ಷರು ಸ್ಮರಣಿಕೆಗೆ ತೊರೆದುಕೊಳ್ಳೋದು ಕೇಳಲಿಲ್ಲ ಅಂಚನೆ ಈ ಮದರಂಗಿದ ರಂಗ ಪೊರ್ಲದ ಲೇಸಿನ ನಡಪವರಿಗೂ ಬಡಗು ಬಿಟ್ಟು ಕ್ರೆಡಿಟ್ ಬ್ಯಾಂಕ್ದ ಸಭಾಭವನ ಜಗನ್ನಾಥ ಸಭಾಭವನ ಇಂಕ್ಲಿಗೆ ಕೊಡ್ತೇವೆ ಅಕ್ಲಿಗ್ಲ ನಮ್ಮ ತುಳುಕೂಟದ ಬರವಾದು ಸೊಲ್ಮೆ ಸಂದೇಹ ಮತ್ತೊಂದು ಮಾತೇರಿ ಅಂಚನೆ ನಂಗೆ ಕಾರ್ಯಕ್ರಮ ವಾರಿ ಪೊರ್ಲುಡು ನಿರೂಪಣೆ ಮಾಡ್ತೀನ ಎನ್ನ ಕೃತಿ ಮೂಡ್ಬಿಟ್ಟು ಮೂವತ್ತೆ ಮಲಿಗ್ಲ ಸೊಲ್ಮೆ ಸಂದೇತ ಮತ್ತೊಂದಲ್ಲೇ ಬತ್ತಿನಂಚಿನ ಮಾತ ತುಳು ಅಭಿಮಾನಿಗಳಿಗೂ ಸಹಕಾರ ಕುರಿನಗಿನ ಮಾತೇರಿಗಳ ಸೊಲ್ಮೆ ಮಸ್ತ್ ಥ್ಯಾಂಕ್ಸ್ ಏನನ್ನು ನಂಬುದು ಎಂಕ್ ತುಳುಕೂಟಡ್ ಒಂಜಿ ಮಲ್ಲ ವೇದಿಕೆ ಐಟ್ ಎನ್ನ ನಿರೂಪಣೆಗೆ ಅವಕಾಶ ಕೊರ್ನಿಕ್ಕೆ ಎಂಕ್ ಮಲ್ಪರೆ ನಿರೂಪಣೆ ಮಲ್ಪರೆ ಅವಕಾಶ ಅಂಚೆನೆ ಶಾಲ್ ಪಾಡ್ದು ಮೆಮೆಂಟೋ ಕೊರಿಯರ್ ಕಾಲ್ಸಂಕದ ಶಾಲ್ ಉಂಡು ಶಾಲ್ ಪಾಡ್ದೀರಿ ಬೊಕ್ಕ ಮೆಮೆಂಟೋ ಅದು ಎಂಕ್ ದಯಾನಂದ್ ಮಾಸ್ಟರ್ ಪೆನ್ ಕೊರ್ನಿ ಮಾತಕ್ಲಿಗ್ಲ ನಿರೂಪಣೆ ಇಷ್ಟ ಆತಂಡು ಮಾತಕ್ಲ ಲಾಯ್ಕ್ ಆತಂಡು ಬತ್ಪಣೊಂದಿತ್ತೀರ ಅವೇ ಖುಷಿ ಅಂಚನೆ ಕೆಲವೊಂಜಿ ವಿಶೇಷ ವ್ಯಕ್ತಿನಕ್ಲ ಪರಿಚಯ ಅಂಡು ಗಣ್ಯ ವ್ಯಕ್ತಿನಕ್ಲ ಪರಿಚಯ ಅಂಡು ಫಸ್ಟ್ ವೇದಿಕೆ ಕೊರಿನ ಯಶೋದಮ್ಮಗ ಥ್ಯಾಂಕ್ ಯು ಸೋ ಮಚ್ ತುಳುನಾಡ ಧ್ವನಿ ಅಂಚನೆ ಸಪೋರ್ಟ್ ಮಲ್ತಿನ ಮಾತಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ಇಂಚೆನಕ್ಲ ಪ್ರೀತಿ ವಿಶ್ವಾಸ ಇಪ್ಪೊಡು ಪನೊಂದು ನನ್ನ ರೊತ್ತಿಗ ಅಂಚನೆ ಒಂಜಿ ಗಿಫ್ಟ್ ಇತ್ತಂಡು ನೈನ ಫ್ಯಾನ್ಸ್ ತಕ್ಲ ಲೆಕ್ಕ ಡೌಲ ಕೊಡ್ತಿದ್ದಾರೆ ಪರ್ಸ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ ಇಪ್ಪಡು ಅಂಚನೆ ಯಾನೊಂಜಿ ಪನ್ಪಿನ ಇನಿತ ಸಂದೇಶ ದಾದ ಪಂಡಲ ಪಂಡ ಯಾಪೆಲ್ಲ ಎಡ್ಡೆನೆ ಯೋಚನೆ ಮಲ್ಪುಲೆ ಎಡ್ಡೆನೆ ಆಪುಂಡು ಅಂಚಾದ ಥಿಂಕ್ ಪಾಸಿಟಿವ್ ಸ್ಟೇ ಪಾಸಿಟಿವ್ ಪನೊಂದು ನನ್ನರ ನೆಕ್ಸ್ಟ್ ವ್ಲಾಗ್ ಉಡೆ ಅಂತಿಕ್ಕುವೆ ಅದ ಮುಟ್ಟು ಕಾತ್ಯಾಯನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಎಡ್ಡೆ ಕಮೆಂಟ್ ಮಲ್ಪುಲೆ ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಅಂಚನೆ ಎನ್ನ ಕೆಲವೊಂಜಿ ನಿರೂಪಣೆ ಇಷ್ಟ ಅದು ಸ್ಟೇಟಸ್ ಪೂರ ಪಾಡ್ದಿತ್ತೇರು ಲಾಯ್ಕ್ ಆತನ್ ಪಡ್ದು ಸೊ ಒಂದೊಂಜಿ ಆನಿದ ಪಿಕ್ ಸೊ ಎನ್ನ ಒಂಜಿ ನಿರೂಪಣೆ ತೂದು ಬಲೆ ನಿಕ್ಕುಲ್ಲ ಸುಧಾ ಕನ್ನಡ ಮಾತು ವಿದ್ಯಾರ್ಥಿಗಳು ವೇದಿಕೆದ ದತ್ತಮಾರ್ಗಿ ಅಂಚಲಿ ಇನಿತ ಎರಡು ಗದ್ದಿನ ವಸ್ತು ತಯಾರಿ ಮೈಪುನವು ಈ ಎದ್ದಿದ ತೀರ್ಪುದಾರರಾದ ಸುಕನ್ಯದಕ ಸುಮಾಲಿನಿಯನ್ನವರು
ಒಂದು ವೆಬ್ಸೈಟ್ ಆರ್ಟಿಕಲ್ ಬೈದುಂಡು ಒಂಜಿ ಕಹಳೆ ನ್ಯೂಸ್ ಬೊಕೊಂಜಿ ನ್ಯೂಸ್ ಚಾನಲ್ ಬೈದುಂಡು ಥ್ಯಾಂಕ್ ಯು ಸೋ ಮಚ್.